ದಿನೇಶ್ ವ್ಲಾಗ್ಸ್‌ಗೂ ಮಾತೆರೆಗ್ಲ ವೆಲ್ಕಮ್. ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಎವ್ರಿವನ್, ವೆಲ್ಕಮ್ ಟು ಅವರ್ ನ್ಯೂ ವ್ಲಾಗ್. ಕುಡ್ಲಾಡ್ ಎಂಕಲ್ನ ಬೇಲೆ ಆಂಡು ಚೂರು ಮಧ್ಯಾಹ್ನದ ವನಸಿಗೆ ಎಂಕಲ್ ಹಂಪನ್ ಕಟ್ಟಿಡು ಕುಲ್ಯಡಿಕಾರ್ದ ಸೈಡ್ ಇಡೊಂಜಿ ಅಕ್ಕ ಮಕ್ಕ ಹೋಟೆಲ್ ಉಂಡು. ನಮ್ಮ ಇಲ್ಲದ ಲೆಕ್ಕನೆ ವನ ಸ್ವಲ್ಪ ಮಸ್ತ್ ಎಡ್ಡೆ ಉಂಡು. ಅಂಚ ವನಸ್ ಮಂತದ ಎಂಕಲ್ ಪಿದಾಯಿ ಬನ್ನಾಗ ಎಂಕಲ್ನ ಒಂಜಿ ಫೇವ್ರೇಟ್ ಯೂಟ್ಯೂಬರ್ ತಿಕ್ಕೇರು ಎಂಕ್ಲೆಗ್. ಅದನ್ನ ಚಾನಲ್ದ ಪುಡರ್ ಫುಡ್ ಆ್ಯಂಡ್ ಟ್ರಾವೆಲ್ ಅದ್ರ ಮಲಯಾಳಂದು ಚಾನಲ್ದು ಪಾತಿರ್ವೇರು ಮಸ್ತ್ ಎಡ್ಡೆ ಉಂಡು. ಇಕ್ಕಲ್ಲ ತೂಲೆ ಇಕ್ಲೆಗ್ಲ ಇಷ್ಟ ಅವರ್ನ ಚಾನಲ್ ಅಂಚೆ ಎಂಕ್ಲೆಗಂತ ಖುಷಿ ಅಂಡು ದಯಪನ್ನ ಎಂಕ್ಲಾರೇನು ಮಸ್ತ್ ಫಾಲೋ ಮನ್ಪುವ ಅಂಚಾರೇನು ಮೀಟ್ ಆಯ್ನ ಎಂಕ್ಲೆ ಮಸ್ತ್ ಖುಷಿ ಅಂಡು ಆಂಡ ದಾದ ಪನ್ನಂಡು ಎಂಕಲ್ನ ಕೈಟಪ್ಪಗ ಕ್ಯಾಮರಾ ಇಜ್ಜಾಂಡು ನಾವು ಒಂಜಿ ಬೇಜಾರಂಡು ಅಂಚೆ ವನಸ್ಪುರ ಅಂಡು ಅಂಚೆ ಮೂಲು ವಿಜಯ್ ಒಂಚೂರು ಬೇಲಂಡು ಅದು ಬಕ್ಕ ಸೀದಾ ಇಲ್ಲಾಗ ಎಂಕಲ್ನ ಗಾಡಿ ಹಿಡಿತೆ ಒಂಚೂರು ಪೆಟ್ರೋಲ್ ಕಮ್ಮಿ ಉಂಟು ಅಂಚ ಪೆಟ್ರೋಲ್ ಮಾಡ್ಯಾನೆ ಬರ್ತಾ PVS ಸರ್ಕಲ್ ಅಲ್ಪ ಪೆಟ್ರೋಲ್ ಪಂಪ್. ಎಂಕಲ್ ಒಂಜಿ ಆಫ್ರಿಕಾಡ್ ಒಂಜಿ ಯೂಟ್ಯೂಬ್ ಲಾಗ್ ತೂ ಒಂದಿತ್ತ ಅಂಚ ಅರ್ನ ಇಲ್ಲು ಮುಲ್ಪನೆ ಎಂಕಲ್ ಪೋಪನ ಜಾಗದ ಕೈತಲೆ ಅಂಚ ಎಂಕಲ್ ಎನ್ನಿ ಅರೆಗೋರ ಸರ್ಪ್ರೈಸ್ ಆದ ವಿಸಿಟ್ ಕೊರ್ದು ಅರೆನ್ ಮೀಟ್ ಆದ ಪೋಕ ಪಂಡದ ಎಂಕಲ್ ಬತ್ತ ಅಂಚ ಇಕ್ಲೆಗ್ಲ ಕ್ಯೂರಿಯಾಸಿಟಿ ಉಪ್ಪು ಏರಾದು ಉಪ್ಪು ಉಂಡು ಎಂಕ್ಲಿತ್ತಾರೇನು ತೋಚ್ಪಾವ ಏರ್ ಪಂಡದು ಇಕ್ಲ ತೂದು ಉಪ್ಪರ ಅರೇನು ತೂಲೆ ಇಂಬೇರ್ನ ಏರೆ ಗಂಡಲ ಗೊತ್ತಾ ಉಂಡೆ ಗೊತ್ತಾಯ್ತಿನಕ್ಲೆ ಕಮೆಂಟ್ ಪಂತದ ಪನ್ಲೆ. ಹಾಯ್ ಎಂಚೆಲ್ಲರು ಮಾತ ಇನಿ ನಮ್ಮೆಲ್ಲಾಗ ಸರ್ಪ್ರೈಸ್ ಆದ ವ್ಯಾಲೆಂಟೈನ್ಸ್ ಡೇ ತಾನಿ 2 ಜನ ಗೆಸ್ಟ್ ಬೈದೇರು ನಿವೇದಿತ ಬಕ್ಕ ದಿನೇಶ್ ಬಂದು ಮಸ್ತ್ ಖುಷಿ ಆಂಡು ನಮ್ಮೊಂಜಿ ಸಬ್ಸ್ಕ್ರೈಬರ್ಸ್ ನಾಡೊಂದು ಬಂದಾಗ ಅಕ್ಕಲೊಂಜಿ ಬರ್ಪುನು ಬಂದಾಗ ನಮ್ಮಲ್ಲಿ ಎತ್ತದ ಬರ್ಪುನೆಕ್ಲ ಅಕ್ಕಲಾದ ಬರ್ಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಮಸ್ತ್ ಖುಷಿ ಆಂಡು ಎಂಕ್ ದಾದ ಪನ್ಪುರ ಒಂದು ಪೂರ ನಮ್ಮ ಮೋಕೆನ್ ಪೂರ ಸಂಪಾದನೆ ಯೂಟ್ಯೂಬ್ ನಮ್ಮೆಲ್ಲ ಅಚೀವ್ಮೆಂಟ್ ಇದು ಬನ್ನೋಲಿಂದು. अभी बहुत टायर्ड भी हो गए क्योंकि थोड़ा लेट हो गया था. अभी टाइम हो गया 9-10. अभी हम लोग खाना खाएगा. आज डिनर के लिए चावल और फिश फ्राइज ताई फ्राई सर्दीन फ्राई आप लोग भी आइए सर्दीन फ्राई. आज का हमारा व्लॉग आप लोगों को पसंद आएगा तो एक लाइक कीजिए, शेयर कीजिए, सब्सक्राइब कीजिए और फिर मिलते हैं नया व्लॉग में. तब तक के लिए बाय बाय.